ಹಾಯ್ ಹಲೋ ನಮಸ್ತೆ ನಿಕ್ಲಿಗೆ ಚಾನೆಲ್ಗೆ ಸ್ವಾಗತ ಸುಸ್ವಾಗತ. ಬದಿನಡಿ ಕೇಂದ್ರ ಬದಿನಡಿ ಪಂಡಮೂಲು ತೋಡತ್ತು ಕಂಡ ಅಡಿಟ್ಟು ಏನು ತೋಡಂತೆ ನಮ್ಮತ್ತೆ ಮುಲ್ಪಡ್ದು ಸೀದಾ ಶ್ರೀನಿವಾಸ್ ವಳಚಿದಾದು ಪೈ ಅವರ ನಿಗಲೆ ಒಂಜಿ ಅಲ್ಪಡ್ದ ವ್ಯೂ ಪಾಯಿಂಟ್ ಒಂಜಿ ವ್ಯೂ ತಜ್ಪಾಗ ಬರಿಯಲಡು ಬೇತಗಳು ಬೇತ ವಿಡಿಯೋ ಪಾಡ್ದೇರು ನಮ್ಮಲ ಒಂಜಿ ಪಾಡ್ದು ತಜ್ಪಾಗ ಎಕಡೆ ನಿಕ್ಲು ಲಾಸ್ಟ್ ವೀಡಿಯೋ ತೂದಿಪ್ಪಾರು. ಸೊ ಐಟ್ ನಿಕ್ಲು ನಮ್ಮ ಬೇತ ಒಂಜಿ ರೂಟ್ ಬತ್ತನೆ. ಸೊ ಈ ರೂಟ್ ಪೋನಾಗಿತ್ತು ನಿಕ್ಲೆಗ್ ನನ್ನೊಂಜಿ ವೀಡಿಯೋ ವ್ಯೂ ಪಾಯಿಂಟ್ ಒಂದು ತಜ್ಪಾದು ಪೈ ಒಕ್ಕಡೆ ವೀಡಿಯೋ ವೇಸ್ಟ್ ಆಯ್ರ ಬಲ್ಲಿ ಪಾಡ್ದೆ ನಿಕ್ಲೆಗ್ಲ ತೂಯಿನಕ್ಕೆ ಸಾರ್ಥ ಕಾಣ್ಲ ಅವಡ. ಸೊ ಎಕಡೆ ಬಸ್ ಪೋಂಡ್ರು ಆ ರೂಟ್ ಬರ್ತೀನಿ ಇತ್ತ ನಮ್ಮ ಸೀದಾ ಇಂಚಿಡೆ ಪೈ ಒಂದು ಸೀದಾ ಒಳಚಿಲ್ ಹೋಗ್ನು ಶ್ರೀನಿವಾಸ್ ಕಾಲೇಜ್ ಐತೆ ಅದು ರೋಡ್ ಫುಲ್ ಲಗಡಿ ಆತನು. ಇನ್ನು ಶ್ರೀನಿವಾಸ್ ಕಾಲೇಜ್ ಒಂಜಿ ವ್ಯೂಸ್ ತೂದೆ ಪೈ ಪಕ್ಕಡೆ ಬತ್ತನೆ ಈಗ ನಿಕ್ಲೆ ಒಂಜಿ ವೀಡಿಯೋನ ವೇಸ್ಟ್ ಮನ್ಪೊಂದೆ ಎಂಚಲ್ಲ ಒಂದು ರೂಟ್ ಬೈದಾಗೆ. ಅಣ್ಣ ಬಂದ ನಿಕ್ಲೆಗ್ ನೇತ್ರಾವತಿ ಸುದೆ ಹೆಂಚ ತೋಜೊಂದುಂಡು ಇಂಚ ಬೀಚ್ ರೋಡ್ ಹಿಡ್ದು ಇಂಚ ಬರ್ಪಿನ ಸುದೆ ಅಂಚ ಕವರ್ ಅದು ಅಲ್ಪ ಈ ಪ್ಲೇಸ್ಡ್ ನಮಕ್ ಉಳಿಯದ ಸಂಕೇತಂಡು ಸ್ವಲ್ಪ ತೋಜುಂಡು ಚರ್ಚ್. ಸೊ ಎಂಕ್ಲಿಗೆ ಅಲ್ಪ ತೋಜಿನದನ್ನ ಅವಳು ಬ್ರಿಡ್ಜ್ ತೋಜುಂಡು ಹರೇಕಳ ಎಂಕ್ಲೆ ಪೋಪಿನ ಬ್ರಿಡ್ಜ್ ಹರೇಕಳ ಟು ಹಡ್ಯಾರು. ಇದು ನಮ್ಮ ವ್ಯೂ ಪಾಯಿಂಟ್ ತಿರ್ತಿರ ಹೈವೇ ತೋಜುಂಡು ನಿಕ್ಲೆಗ್. ಬಿಡುವೆನು ಜಗವ ನಡು ನಡುವೆ ಚಂದ ದೂರದಿಂದ ನೀನು ನೀಡು ಹಿಂಸೆ ನೀನೆ ನನ್ನ ಸ್ವಂತ ಲೋಕಕ್ಕೆಲ್ಲ ಕೂಗಿ ಹೇಳೋ ಆಸೆ. Every morning
ಓಕೆ ನಿಖಲ್ ಪ್ರತಿಗೆ ಇರುತ್ತೆ ವಿಡಿಯೋ ಇವಾಗ ಈ ವಿಡಿಯೋ ಇಷ್ಟ ಆಗುದೇನೆ ಯಾಕೆ ತಚಿಪಾಯರ್ ಅಂದರೆ ಯಾನು ಈ ರೂಟ್ ಬರ್ತೀನಿ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಮಸ್ತ್ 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 ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಓಕೆ ಈ ವಿಡಿಯೋನ ನೀಡಿಗೆ ಏನು ಅಂತಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ವರ್ಷ ಜೋರು ಬರ್ತೇನೆ ಕಡೆ ಎಂದೇ ರೂಟ್ ಮಿತ್ತಡೆ ಕಣ್ಣಿಗೆ ತೋಜೊಂದಿತ್ತೇನೆ